ನಮಸ್ತೆ. ಇಳಿತ ಕ್ಲಾಸ್ ನಮ್ಮ ಸಾಂಬಾರ ಪದಾರ್ಥ ಸ್ಪೈಸಸ್ ಐತ ಬಗ್ಗೆ ಒಂತೆ ತೇರಿಯನ್ಗ ಶಬ್ದಾರ್ಥ ಬೇತೆ ಬೇತೆ ವಸ್ತುಗಳು ಅಡಿಗೆಗೆ ಯೂಸ್ ಬಳಕೆ ಮನ್ಪುನ ಗಳಸನ ಸಾಂಬಾರ ಪದಾರ್ಥ ಅದರ ಬಗ್ಗೆ ತಿಳ್ಕೊಳ್ಳೋಣ. ಓಕೆನಾ? ಓಕೆ. ಕೊತ್ತಂಬರಿ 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 ಅಂತ ಹೇಳೋದು. ಕೊತ್ತಂಬರಿ ಕಾರಿಡಾರ್ ಕೊತ್ತಂಬರಿ ಅಂತಾನೆ ಹೇಳೋದು. ಕೊತ್ತಂಬರದ ಕಜ್ಜು, ಕೊತ್ತಂಬರಿ ಸೊಪ್ಪು, ಕೊತ್ತಂಬರದ ತಪ್ಪು. ಓಕೆ, ಲೀಫ್. ತಪ್ಪು ಮೀನ್ಸ್ ಲೀಫ್. ಓಕೆ, ನೆಕ್ಸ್ಟ್ ಕರಿಮೆಣಸು, ಬ್ಲಾಕ್ ಪೆಪ್ಪರ್. ಎಡ್ಡೆ ಮುಂಚಿ, ತಿಳುವಳಿ, ಎಡ್ಡೆ ಮುಂಚಿ. ಎಡ್ಡೆ ಮುಂಚಿದ ಕಷಾಯ ಪರ್ನ ತೆಮ್ಮಗು ಎಡ್ಡೆ. ವರ್ಕ್ ಆಫ್ ಬ್ಲಾಕ್ ಪೆಪ್ಪರ್ ಸಿರಪ್ ಕಷಾಯ ಇಸ್ ವೆರಿ ಗುಡ್. ಓಕೆ, ಮೆಣಸಿನಕಾಯಿ ಮುಂಚಿ, ಚಿಲ್ಲಿ. ಮೆಣಸಿನಕಾಯಿ ಚಿಲ್ಲಿಸ್, ಮುಂಚಿ. ಮುಂಚಿ ಬಾರಿ ಖಾರ ಉಂಡು. ಈ ಮುಂಚಿ ಬಾರಿ ಖಾರ ಉಂಡು. ದಿಸ್ ಚಿಲ್ಲಿ ಇಸ್ ವೆರಿ ಸ್ಪೈಸಿ. ಸೊ ಮುಂಚಿ ಇಸ್ ಚಿಲ್ಲಿ. ಓಕೆ, ಡ್ರೈ ಮುಂಚಿ ಅಂಡ್ ಹಸಿ ಮೆಣಸಿನಕಾಯಿಗೆ ಪಜ್ಜಿ. ಪಜ್ಜಿ ಮೀನ್ಸ್ ಹಸಿ. ಪಜ್ಜಿ ಮುಂಚಿ. ಮುಂಚಿಯಲ್ಲಿ ಡಿಫ್ರೆಂಟ್ ಕೈಂಡ್ ಆಫ್ ಮುಂಚಿ ಇಸ್ ದೇರ್. ಗಾಂಧಾರಿ ಮುಂಚಿ ಇಸ್ ಸ್ಮಾಲ್ ಗಾಂಧಾರಿ ಮುಂಚಿ ಅಂಡ್ ಗುಂಡ ಲೈಕ್ ಅಮಟೆ ಮುಂಚಿ ಏನೇನೋ ಹೇಳ್ತಾರೆ. ವೆರೈಟಿ ಕೈಂಡ್ ಆಫ್, ಬಟ್ ಮುಂಚಿ ಇಸ್ ಚಿಲ್ಲಿ. ಜೀರಿಗೆ, ಜೀರಿಗೆ ಜೀರಿಗೆನೆ. ಜೀರಿಗೆ ಇಂಗ್ಲಿಷ್ ಅಂದ್ರೆ ಕಮ್ಸೀಡ, ಕಮ್ನಿ ಸೀಡ್ಸ್. ಓಕೆ, ಜೀರಿಗೆ. ಜೀರಿಗೆಗೆ ಜೀರಿಗೆ ಅಂತ, ಜೀರಿಗೆದ ಕಷಾಯ. ಜೀರಿಗೆದ ಕಷಾಯ ಪರೋಡು ಜೀವೋಗು ತಂಪು. ಓಕೆ, ಸಾಸಿವೆ ಮಸ್ಟರ್ಡ್. ಸಾಸಿವೆಗೆ ದಾಸಿಮೆ. ದಾಸಿಮೆ, ದಾಸಿಮೆ ಅಂತ ಹೇಳೋದು ಸಾಸಿವೆಗೆ. ದಾಸಿಮೆ. ಒಗ್ಗರ್ನೆಗೆ ದಾಸಿಮೆ ಪಾಡೋಡು. ಓಕೆ, ದಾಸಿಮೆ ಮೀನ್ಸ್ ಮಸ್ಟರ್ಡ್. ಟರ್ಮರಿಕ್, ಅರಸಿನ. ಅರಸಿನ, ಅರಸಿನ ಮೀನ್ಸ್ ಮಂಜಳ. ತುಳುವಳಿ, ಮಂಜಳ. ಮಂಜಳ. ಮಂಜಲ್ means color, one kind of color. Yellow color is manjal. So the same name will be used for manjal also. ಅರಸಿನಕ್ಕೆ ಮಂಜಲ್, ಮಂಜಲ ತುಂಡು. ಓಕೆ, ಮೆಂತೆಗೆ ಮೇತಿ. ಮೇತಿ, ಮೆಂತೆಗೆ ಮೆಂತೆನೆ ಅನ್ಪುಣ, ಮೆಂತೆನೆ. ಇಂಗು, ಇಂಗು ಅಸಪೊಟಿಡ. ಇಂಗು, ಇಂಗ್, ಇಂಗ್. ಉಪ್ಪಾಡು ಇಂಗ್ ಪಾಡೋಡು. ಇಂಗ್ ಬದಜಿದ ಲಾಂಬು ಬರ್ಪು ಇಂಜಿನ ಅರ್ಪುಣ, ಫಂಗಸ್ ಬರ್ಪುಂಡು. ಇಂಗ್. ಓಮ, ಓಮ ಮೀನ್ಸ್ ಓಮ. ಅಜ್ವಾನ, ಅಜ್ವಾನ. ಓಮ, ಓಮ. ಓಮಗೆ ಓಮ. ಓಮದ ಸಾರು ಬಾರಿ ಎಡ್ಡೆ ಆಪುಂಡು. ಓಮದ ಸಾರಿಗೆ ಮಾಂಬಲ್ ಪಾಡ್ಡ ಬಾರಿ ಎಡ್ಡೆ. ಓಮ ಮೀನ್ಸ್ ಅಜ್ವಾಲ, ಅಜ್ವಾನ್. ಓಕೆ, ಮಾಂಬಲ ಅಂದ್ರೆ ಅದು ತೆಂಗಿನ ರಸದಿಂದ ಮಾಡುವಂತ ಕೇಕ್ ಟೈಪ್ ಒಂದು ಹುಳಿ ಪದಾರ್ಥ. ಓಕೆ, ನಾವು ಏಲಕ್ಕಿ, ಕಾರ್ಡಮಮ್. ಏಲಕ್ಕಿ, ಏಲಕ್ಕಿಗೆ ಏಲಕ್ಕಿ ಅಂತ ಹೇಳೋದು. ಕೇಸರಿ, ಕುಂಕುಮ ಕಲರ್ ಸೇಮ್ ಕೇಸರಿ. ಆಮೇಲೆ ಪುಡಿ, ಪುಡಿಗೆ ಪೌಡರ್. ಪುಡಿ, ಪೊಡಿ ಅಂತ ಹೇಳ್ತಾರೆ. ಪೊಡಿ, ಚಾದ ಪೊಡಿ, ಕಾಪಿದ ಪೊಡಿ, ಮುಂಚಿದ ಪೊಡಿ. ಚಿಲ್ಲಿ ಪೌಡರ್, ಮುಂಚಿದ ಪೊಡಿ. ಓಕೆ, ಪೊಡಿ ಮೀನ್ಸ್ ಪುಡಿ, ಪೌಡರ್. ಓಕೆ, ಲವಂಗ, ಲವಂಗ ಅಂತ ಹೇಳೋದು. ಬಡಸೊಪ್ಪು, ಬಡ ಸೋಂಪು, ಸೋಂಪು. ಓಕೆ, ಉಪ್ಪು, ಸಾಲ್ಟ್. ಉಪ್ಪುಗೆ ಉಪ್ಪು. ಕಜಪುಗು ಉಪ್ಪು ಜಾಸ್ತಿ ಆತಂಡು, ಕಜಪುಗು ಉಪ್ಪು ಕಡಿಮೆ ಆತಡು. ಶುಂಠಿಗೆ ಶುಂಠಿ, ಜಿಂಜರ್.
ಜಿಂಜರ್ ಶುಂಠಿ. ಡ್ರೈ ಜಿಂಜರ್ ಒಣ ಶುಂಠಿ. ಉಲ್ಗೆಲ್ ಒಣ ಮೀನ್ಸ್ ಉಲ್ಗೆಲ್ ಶುಂಠಿ, ಉಲ್ಗೆಲ್ ಮುಂಚಿ, ಉಲ್ಗೆಲ್ ಕಾಯಿ. ಉಲ್ಗೆಲ್ ಅಂದ್ರೆ ಡ್ರೈ, ಡ್ರೈಡ್. ಓಕೆ. ತೌಡು, ತೌಡಿಗೆ ತೌಡು ಅಂತ ಹೇಳುದು. ಮೊಳಕೆ ಸ್ಪ್ರೌಟ್. ಮುಂಗೆ ಬರ್ಪುಣ. ತಾರಾಯಿ ಮುಂಗೆ ಬತ್ತಂಡು, ತೆಂಗಿನಕಾಯಿ ಮುಂಗೆ ಬಂದಿದೆ, ಕೋಕೋನಟ್ ಮುಂಗೆ ಬಂದಿದೆ. ಅಥವಾ ಹೆಸರು ಕಾಳು ಪದಂಜಿ, ಪದಂಜಿ ಮುಂಗೆ ಬತ್ತಂಡು, ಹೆಸರು ಕಾಳು ಪದಂಜಿ ಅಂತ ಹೇಳೋದು. ಅದು ಇನ್ನೊಂದು ಚಾಪ್ಟರ್ ಅಲ್ಲಿ ಎಲ್ಲ ಹೇಳಿದೆ, ದವಸ ಧಾನ್ಯದ ಬಗ್ಗೆ ಇನ್ನೊಂದು ಚಾಪ್ಟರ್ ಅಲ್ಲಿ ಕ್ಲೀನ್ ಆಗಿ ಹೇಳಿದ್ದೇನೆ. ಓಕೆ. ಮುಂಗೆ ಮೀನ್ಸ್ ಮೊಳಕೆ, ಸ್ಪ್ರೌಟ್. ಸಸಿ, ದೈ, ಗಿಡ. ಓಕೆ. ಕಾಳು ಗ್ರೈನ್, ಗ್ರೈನ್ ಬಿತ್ತಲು, ಬಿತ್ ಅಂದ್ರೆ ಬೀಜ, ಧಾನ್ಯ ಅಂತ ಹೇಳ್ತೇವೆ ಅಥವಾ ಬಿತ್ ಅಂತ ಹೇಳ್ತೇವೆ. ಓಕೆ. ಧಾನ್ಯ ಕಜಿಪು, ಕಡ್ಲೆದ ಬಿತ್, ಕೊತ್ತಂಬರಿದ ಬೀಜ, ಕೊತ್ತಂಬರಿದ ಬಿತ್. ಓಕೆ. ಬಿತ್ ಅಂದ್ರೆ ಬೀಜ. ಉಪ್ಪು ಅಂದ್ರೆ ಸಾಲ್ಟ್ ಆಯ್ತು. ನೀರುಳ್ಳಿ, ಆನಿಯನ್. ನೀರುಳ್ಳಿಗೆ ನೀರುಳ್ಳಿ ಅಂತ ಹೇಳೋದು. ಬೆಳ್ಳುಳ್ಳಿ, ಬೆಳ್ಳುಳ್ಳಿ. ಗಾರ್ಲಿಕ್, ಬೆಳ್ಳುಳ್ಳಿ, ಬೆಳ್ಳುಳ್ಳಿ, ಬೆಳ್ಳುಳ್ಳಿ. ಬೊಳ್ದಂದ್ರೆ ಬಿಳಿ, ಬೊಳ್ದಂದ್ರೆ ಬಿಳಿ, ವೈಟ್, ಬೆಳ್ಳುಳ್ಳಿ. ಚಾಪುಡಿ ಕಾಪಿಡಿ ಆಯ್ತು. ಬೆಲ್ಲಕ್ಕೆ ಬೆಲ್ಲ. ತಾರೈ ಅಂದ್ರೆ ತೆಂಗಿನಕಾಯಿ, ಕೋಕೋನಟ್. ತಾರೈ, ತಾರೈಗೆ ಭಾರಿ ರೇಟ್ ಇತ್ತೆ, ತಾರಾಯಿಗೆ ರೇಟ್ ಜಾಸ್ತಿ ಆಗ್ತದೆ. ಕಲ್ಲು ಸಕ್ಕರೆ, ಕಲ್ಲು ಸಕ್ಕರೆ. ಕನ್ನಡದಲ್ಲಿ ಕಲ್ಲು ಸಕ್ಕರೆ. ಓಕೆ. This what left? Anything left? Okay. If you want anything to know, if anything missing here, just you can reply on my class link. Okay. Once again repeat ಮಾಡೋಣ. ಕೊತ್ತಂಬರಿ, ಕಾರಿಂಡರ್, ಕೊತ್ತಂಬರಿ. ಬ್ಲ್ಯಾಕ್ ಪೆಪ್ಪರ್, ಎಡ್ಡೆ ಮುಂಚಿ. ಚಿಲ್ಲೀಸ್, ಮುಂಚಿ. ಕಾಮಿನಿ ಸೀಡ್ಸ್, ಜೀರಿಗೆ. ಮಸ್ಟರ್ಡ್, ದಾಸಿಮೆ. ಟರ್ಮರಿಕ್, ಮಂಜಲ್. ಮೆಂತೆನೆ, ಹೆಸಪೊಡಿಯ. ಇಂಗು. ಓಮ, ಅಜ್ವಾನ, ಓಮ. ಏಲಕ್ಕಿಗೆ. ಆಮೇಲೆ ಪೌಡರ್ ಅಂದ್ರೆ ಪುಡಿ ಅಂದ್ರೆ ಪೌಡರ್. ಲವಂಗನೆ. ಬಡೆಸೊಪ್ಪು. ಉಪ್ಪು ಸಾಲ್ಟ್, ಉಪ್ಪು. ಜಿಂಜರ್, ಶುಂಠಿ. ಡ್ರೈ ಜಿಂಜರ್, ಒಣ ಶುಂಠಿ. ಮೊಳಕೆ, ಸ್ಪ್ರೌಟ್, ಮುಂಗೆ. ಓಕೆ. ಗ್ರೈನ್, ಅದು ಕಾಳು. ಬಿತ್ತಲು, ಗ್ರೈನ್ ಅಂದ್ರೆ ಬಿತ್ತಲು. ಓಕೆ. ಈರುಳ್ಳಿ, ಬೆಳ್ಳುಳ್ಳಿ. ಚಾಪುಡಿ, ಕಾಫಿ ಪುಡಿ. ಓಕೆ. ಕಲ್ಲು ಸಕ್ಕರೆ. ಬೆಲ್ಲಕ್ಕೆ ಬೆಲ್ಲ ಅಂತ ಹೇಳುದು. ತಾರೈ, ಕೋಕೋನಟ್. ಮತ್ತೆ ಹುಣಸೆ ಹಣ್ಣು. ಟ್ಯಾಮರಿಂಡ್ ಅಂತ ಹೇಳ್ತೇವಲ್ಲ, ಅದಕ್ಕೆ ಪುಣ್ಕೆದ ಪುಳಿ. ಓಕೆ. ಎಷ್ಟು ನೋಡ್ಕೊಳ್ಳಿ. ಏನಾದ್ರೂ ಡೌಟ್ ಇದ್ರೆ ಕಾಲ್ ಮಾಡಿ, ಕರೆ ಮಾಡಿ. ಥ್ಯಾಂಕ್ ಯು. ಎಂಜಾಯ್.